ಮಾತೆರೆಗ್ಲ ನಮಸ್ಕಾರ. ಇಂಕ್ಲ ಇನಿ ಮದಿಮೆಗ್ ಪೋವೊಂದುಲ್ಲ ಕೇರಳ ಕಾಞಂಗಾಡ್ಗ್. ಇನಿ ಆದಿತ್ಯವಾರ ಏಳ್ನ ಜೋಕುಲ್ನ ಮದ್ಮೆಗ್ ಪೋವೊಂದುಲ್ಲ. ಎನ್ನ ಅಕ್ಕನ ಮಗಲ್ನ ಮದಿಮೆ. ಅಂಚ ಬೇಗ 7 ಗಂಟೆಗ್ ಪಿದಡ್ದ್ ಪೋವೊಂದುಲ್ಲ. ಮಸ್ತ್ ದೂರ ಉಂಡತೆ ಎತ್ತೊಡತೆ ಅಂಚ. ಅಂಚನೆ ಎಂಕ್ಲ ಪೋನಗ ಎಂಕ್ಲೆ ಬಡ ಅಂಡ್ ಜೋರು ಅಂಚನೆ ಹೋಟೆಲ್ಗ್ ಪೋಯ. ಉಂಡಿ ತಿಂದು ದಾತ್ ಅಲ್ಪಾಡ್ದ್ ಪಿದಾಡ್ಯ ಮದ್ಮೆದ ಹಾಲ್ಗ್ ಪೋವೊಂದುಲ್ಲ. ಅಂಚನೆ ಮದ್ಮೆದ ಹಾಲ್ಗ್ ಎತ್ತಿಯ ಎಂಕ್ಲ ಎತ್ತುತಾನಗ ಆನನ ಕಡೆ ಎತ್ತಕ್ಲೆ ಒಂತೆ ಜನ ಬತ್ತಿತ್ತೆರ್ ಅತೆ. ಅಂಚನೆ ಮದಿಮಲೆನ್ ಐತ ಮಲ್ತ್ ದಾತ್ಂಡ್ ಅಂಚನೆ ಮಂಟಪಗ್ ಲೆತೊಂದು ಪೋವೊಂದಿ ಉಲ್ಲೆರ್.